ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕಿಡೋದಕ್ಕೆ ಒಂದೊಳ್ಳೆ ಬಂದಲೆ ಯಾ KC ಆನಂದ್ ಪನ್ಪನಂಜ ವ್ಯಕ್ತಿ ಬೇರೆ ಬಂಬ್ರಾಣ ನಮ್ಮ ಕಳತ್ತೂರು ಕುಂಬಳ ಕೈತಲ್ದ ಬಂಬ್ರಾಣ ಪನ್ಪನಂಜ ಜಾಗಡಿ ಸಾಲದ ಕೈತಲ್ ಬೇರೆ ಇಲ್ಲ ಪಂಜನ ವಾಳ ಪಾತಿರ್ಪಾಗ ಇತ್ತೆ ಅಂಚಿನೆ ಫುಲ್ ಆದಿತ್ತೆ ಕೊರೊಂದುಲ್ಲೆ ಎಲ್ಲ ಜನಕ್ಕೂ ಸರ ಗುಣ ಅಂಡ್ ಗುಣ ಮಸ್ತ್ ಜನ ಬತ್ತೊಂದು ಕುಡ್ಲ ಮಡಿಕೇರಿ ಇಡೀ ಇಂಡಿಯಾದೊಳಗೆ ಸಾಧಾರಣ ಮಕ್ಕಳುವಾಗ ಆಂಡ್ ಇತ್ತೆ ಅಂದೆ ಬಾಂಬೆ ಬರ್ತಾರೆ ಉತ್ತರ ಪ್ರದೇಶ ಬರ್ತೇರಿ ನಮ್ಮ ಈ ಪ್ರದೇಶ ಹತ್ತಂದ್ರೆ ದೂರ ಮಡಿಕೇರಿ ಬೆಂಗಳೂರು ಶಿವಮೊಗ್ಗ ಸಿರಸಿ ಹಾವೇರಿ ಕೋಲಾರ ಮೂಡಿಕೆರೆ ಸುಬ್ರಹ್ಮಣ್ಯ ಮುಂಗಳೆ ಮತ್ತೆ ಆಂಡ್ ನೆಲ್ಲಿಯಾಡಿ ಮಂಗಳೂರು ಫುಲ್ ಅಂಡ್ ಸುರತಗಲ್ಲು ದೇರಬೈಲ ಅವಳಿ ಪೂರ ಎಲ್ಲಿ ಪಂಡಗ ಈ ಗಿಡ ಮೂಲೆದ ಮತ್ತೆ ಹೊರತಾರೆ ಒಂಜ ಮರ್ದು ಮತ್ತ ಕೆಲವಾದ ಒಂದು ಮರ್ದು ಅಂಚ ಕೊರತೆ ನಮ್ಮ ನಕ್ಲಿತೆ ಹೋದಂಡ್ರಿ ಅವ ಚೂರು ಏನು ಕಲ್ಕೊಂತ ಇಲ್ಲ ಚೂರು ಅಂಚ ಸೋದು ಇತ್ತೆ ಅಂಡ ನಮ್ಮ ವೇಸ್ಟ್ ಅರ್ಧ ಮರ್ದು ಅವು ಲವಕ ಏನು ಕಳೆರಿದ್ದಾವ ಮೇಯ್ನ್ ಕಳೇರಿ ಮರ್ಮ ವೈದ್ಯ ಅಂದ್ ಅವ ಇಟ್ಟಲ್ಲ ಅಂತ ಕಲ್ತದ ಆ ಕಳೆರಿದ್ದಲ್ಲ ಅಂದು ಅದು ಆ ಮರ್ದ ಒಟ್ಟ ಮುಲಿಡಿ ಜಾಸ್ತಿ ಇಂಚ ಸ್ಟಾರ್ಟ್ ಮಾಡ್ತೇನೆ ಸ್ಟಾರ್ಟ್ ಮಾಡ್ತಾ ಸಾವು MI ಉಂಡು ವಿಸ್ಟಾರ್ ಉಂಡು ಕೇವಡ್ ಉಳ್ಳೆ ಅಂಚ ಮಾತಾ ಮರ್ದ ಅಕ್ಲೈತೆ ನಡೆ ಬರ್ತದೆ ಪ್ರಾಡಕ್ಟ್ ಕೊರೊಂದುಳ್ಳೆ ಕೈಕೋ ಬಡ ಇಂಚ ಪೈಲ ಕೊರೊಂದುಂಡು ಎಂಕ್ಲ ಈ ಒಟ್ಟ ಮುಲ್ಲ ಕೊರೊಂದುಳ್ಳೆ ಇದಕ್ಕೆ ನಿಮ್ಮದಲ್ಲ ಪತ್ತೆಲ್ಲ ಭಾವನೆ ಇರು ದೂರದಲ್ಲ ಮುಲ್ಪನೆ ಬಂಬರ ನಡೆ ಗೊತ್ತಾನ ಇದು ಬರ್ತಾನ ಅవి ಪನ್ಪೇರ ಸಮಯ ಬರೋಡ ಸಮಯ ಬರ್ತನೇ ಆಯ್ತಾ ನಮಗೆ ಎಂಚಿನದು ಗೊತ್ತಾವ ನಾಡಿ ಒಟ್ಟು ಗೊತ್ತಿಪ್ಪಿ ಅವು ಎಂಚ ಇನ್ನೊಂದು ಬರೀತಿಲ್ಲ ಮಲ್ಲಿಗೆ ಪರಿಮಳ ಕುಡ್ಲಾಗ್ಲ ಬೋತೇನೆ ದಾಟ ನಡೆ ಕಂಕನಡಿ ಊರ ಕಡೆ ಎಲ್ಲ ಬೋತೆ ಪೈಸನೆ ಖರ್ಚೇನೆ ಅಂತಂದೆ ಗುಣ ನಡೆದ ಮನಸ್ಸಿನ ಸಂಬಂಧ ನಿಂತು ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕಿಡೋದಕ್ಕೆ ಒಂದೊಳ್ಳೆ ಬಂದಲೆ ಯಾನು ಪ್ರವೀಶ್ ಕುಲಾಲ್ ಹೆಚ್ಚಿಗೆದ ಜನತ ಒಂಜಿ ಪ್ರಶ್ನೆ ಹೆಂಗಿತ್ತು ದಾಯಿಗೆ ನಿಗ್ಲ ಪಡ್ಪಿರೋದ ಯೂಟ್ಯೂಬ್ ಚಾನಲ್ ವಿಡಿಯೋ ಇಜ್ಜಿ ಮತ್ತೆ ದೊಡ್ಡ ವಿಚಾರಗಳನ್ನು ತಿಳ್ಕೊಂಡಿರ್ತಾರೆ ಅಂಡ ಇತ್ತೆ ಇಜ್ಜಿ ದಾದ ವಿಷಯ ಹೆಂಚಿ ನಾನು ಒಂಜಾತ್ ತುರ್ತು ಬೇಲೆಡ್ದಾದ ಎಂಕಿ ಮನ್ಪೇರ ಆವಂದು ಇಜ್ಜಂಡು ಜದಪನಾಗ ಇತ್ತೆ ನಿಕ್ಲಿಗೆ ಅಂಚಿನೊಂಜಿ ಬೇಜಾರು ಬೋಡ್ಸಿ ಐನಾತ್ ಬೇಗಡೆ ಒಂಜಿ ಸುರು ಮಂತ ವಿಷಯದೊಟ್ಟಿಗೂ ಅಂಜನ ಇತ್ತ ಒಂಜಿ ಇನ್ನಿಯೇ ಒಂಜಿ ಸುರು ಮಂತದೆ ನಮ್ಮ KC ಆನಂದ್ ಪನ್ಪುನಂಜನ ಒಂಜಿ ವಿಡಿಯೋ ಇನಿ ಆರ್ನ ಒಂಜಿ ಕೈ ನೈಪುಣ್ಯತೆ ಪಂಡ ಆರು ಆಯುರ್ವೇದಿಕದ ಮರ್ದು ಕೊರ್ಪುನಂಜನ ವ್ಯಕ್ತಿ ಪ್ರತಿಯೊಂಜಿ ಸೀಕ್ ಸಂಕಟಲ ಮರ್ದು ಕೊರ್ದು ಜನಕ್ಕಲ್ನ ಬದುಕಿನ ಬೊಲ್ಪ ಅಂತ ಪುನಂಜನ ವ್ಯಕ್ತಿ ಆರೇನ ಒಂಜಿ ಸಮಾಜಕ್ಕೆ ತೋಜ್ಪಾನೊಂಜಿ ಎಲ್ಲೇ ಪ್ರಯತ್ನ ಮಂತದೆ ಜಾರೇನ ಒಂಜಿ ವಿಡಿಯೋ ಗೀನಿ ಬತ್ತದಲ್ಲ ಬಂಬ್ರಾಣದಲ್ಪ ಆರ್ನ ಸಾಲದಲ್ಪ ಆರ್ನ ಎಲ್ಲುಪ್ಪುನೆ ಅಂಚ ಆರ್ನಾಡೆಗೆ ಬತ್ತದ ಇವಾಗ ಆಯ್ನಾತ್ ನಮ್ಮ ವಿಡಿಯೋಗೆ ಮಾತೆಲ್ಲ ಪೂರ್ತಿ ಆದ ತೋಡು ಅಂಚೆನೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಿ ಜರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಡಲ್ಲ ಪನ್ಮಂಜನ ವಿಚಾರಣೆ ನಿಕ್ಲು ದುಂಬುದಿ ಒಂದಲ್ಲ ದಾಯ ಪಂಡ ನಿಕ್ಲು ನಮ್ಮ ವಿಡಿಯೋನು ತೂದು ಬೆರಿಬಾಲ ಕೊರಿಯರ್ನಾಂಡ ಒಂಜಾತ್ ವಿಡಿಯೋಲೆಗ್ ದುಂಬು ಎಂಗೆ ಪೋಯರ ಒಂಜಿ ಬೆರಿಬಾಲ ತಿಕ್ಕೊಂಡು ಪನ್ಮಂಜನ ನಂಬಿಕೆ ನಂದಿ ಒಂದೆ ನಿಕ್ಲೇ ಆದ ಪುಂಡು ಎನ್ನ ಬೆರಿಮುಳ್ಳು ಪನ್ಮನ ಎಂಗೆ ಈ ಪೊತ್ತರು ಪನಡಾಪುಡು ಅಂಚೆ ಅದು ಪುನಗ ಆಯ್ನಾತ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪೋಡು ಎಡೆಡ್ಡ ವಿಚಾರಲು ಎನ್ನ ಒಂಜಿ ಯೋಜನೆ ಉಂಡು ಐನ್ ಪೂರ ದುಮ್ಮು ಕನವಡುಂದಾಂಡ ನಿಕ್ಲ್ನ ಬೆರಿಬಾಲ ಮುಖ್ಯ ಆದುಪ್ಪುಂಡು ಬಂದಲೆ ದುಂಬಾಗ ಮಸ್ತ್ ಜನ ಬಂದಿಲ್ಲೇರು ಇರ್ನ ಮಸ್ತ್ ಕಾನ್ಸೆಪ್ಟ್ ಉಂಡು ಮಸ್ತ್ ಪೂರ ಬಾಕಿ ಆದುಂಡು ದಾಯಿಗ್ ಖಂಡಿತವಾದಲ್ಲ ಐನಾತ್ ಬೇಗ ಒಂಜೊಂಜಿ ವಿಚಾರದೊಟ್ಟು ನಿಕ್ಲ ದುಂಬು ಏನು ಬರ್ಪೇನು ಅನ್ನೋ ವಿಚಾರನ ಈ ಇನಿ ತುಂಬುದಿ ಒಂದಲೆ ಇವಾಗ ಇನಿತ್ತ ವಿಡಿಯೋನು ಆಯ್ನಾತ್ ಮಾತೆಲ್ಲ ತೋಡು ನಿಕ್ಲಗೆ ಇಷ್ಟ ಅಂಡ ನಿಕ್ಲನ ಸಂಬಂಧಿಕರಾದಿಪ್ಪು ನಿಕ್ಲನ ಒಟ್ಟುಗು ಬೇಲಾಮ್ನಕ್ಲಾದಿಪ್ಪು ಏರೇ ಪಾಡು ಆಯ್ನಾತ್ ಬೇಗ ಶೇರ್ ಮಾಡ್ಕೊಡು ನಿಕ್ಲ ಮನ್ನ ಭಿನ್ನಯ ನಿಕ್ಲದ ಪೋಯಿ ಅಪ್ಪ ಇನಿತ್ತ ವಿಚಾರ ಅಂತ ಇರ್ಪಾಗ ಪನೊಂದು ಮಾತೆರೆಗಳ ಹೆಡ್ಡಾವಡು ಪೋಯಿ ಇನಿತ್ತ ವಿಚಾರದಟ್ಟಿ ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರತ್ತು ಒಂದು ಪುನಂಚಿನ ಮಾತ ವೀಕ್ಷಕರೆಲ್ಲ ಮೋಕಿಡೆದು ಪನೊಂದಲೆ ಬಂದಲೆ ಇನಿಯೊಂಜಿ ವಿಶೇಷವಾದ ನಮ್ಮ ಒಂಜಿ ಕೈ ಮರದು ಕೊರ್ಪುನಂಜನ ಒಂಜಿ ವ್ಯಕ್ತಿ ನಡೆ ಬತ್ತಲ್ಲ ಅರೆನ ಕೈ ಪುಣ್ಯತದಾದ ಆರು ಕೊರ್ಪಿನಂಚಿನ ಮರ್ದು ಓವು ಆದಿಪ್ಪುಂಡು ನೆತ್ತ ಪೂರ ವಿಶೇಷತೆ ನಿಕ್ಲೆ ತೆರಿಪೋಡು ಅನ್ನೋ ಉದ್ದೇಶ ಆರ್ನ ಇಲ್ಲಾಗ ಬರ್ತದಲ್ಲ ವಾಡ ಪಾತಿರ್ಪಾಗ KC ಆನಂದ್ ಪನ್ಪನಂಜನ ವ್ಯಕ್ತಿ ಬೇರೆ ಬಂಬ್ರಾಣ ನಮ್ಮ ಕಳತ್ತೂರು ಕುಂಬಳ ಕೈತಲ್ದ ಬಂಬ್ರಾಣ ಪನ್ಪನಂಜನ ಜಾಗಡಿ ಸಾಲದ ಕೈತಲ್ ಬೇರೆ ಇಲ್ಲು ಪಂಜನ ವಾಡ ಪಾತಿರ್ಪಾಗ ನಮಸ್ತೆ ಆನಂದರೇ ನಮಸ್ತೆ ಎಂಕ್ಲು ಪಡ್ಪೆರ ಯೂಟ್ಯೂಬ್ ಚಾನಲ್ ಪಂದು ಈರನ ಒಂಜಿ ಕೈ ಪುಣ್ಯತೆ ಬಾರಿ ಒಂಜಿ ಪುಗಾರ್ತೆರ್ ಮರ್ದು ಕೊರೊಂದುಲ್ಲಾರು ಈರನ್ನ ಈ ಒಂಜಿ ಸೇವೆನ್ ನಮ್ಮ ತೋಜ್ಪಾಡು ಬಂದ ಉದ್ದೇಶ ಬರ್ತಲ್ಲ ಸುರುಕಾದನ್ ಕೇಳ್ ಬಂದಾಂಡ ಈ ಒಂಜಿ ಸೇವೆನ್ ಈ ಒಂಜಿ ಮರ್ದು ಕೊರ್ಪುನಂಜನ ಬೇಲೆನ ಸುರುಮಂತದ ಏತ್ ವರ್ಷ ಅನ್ನೋದು ಸಾಧಾರಣ ವರ್ಷ ಎಲ್ಲಪ್ಪನೇ ಉಂಡು ಇತ್ತ ಕೋಯಿ ಪಬ್ಲಿಕ್ ಆದ್ ಒಂಜರ ವರ್ಷ ಆಯ್ನಾತ್ರೆ ಫುಲ್ ಪಬ್ಲಿಕ್ ಆದ್ ತುಂಬ ಕೊರೊಂದಿತ್ತೆ ಏನು ಕೆಲಸ ಇಲ್ಲ ಫಾರೆಸ್ಟ್ ಅನ್ಸುತ್ತೆ ಅದು ಪುರಾಗ
ಇತ್ತೆ ಅಂಚಿನೆ ಫುಲ್ ಆದಿತ್ತೆ ಕೊರೊಂದುಲ್ಲೆ ಕೆಲವು ಜನಕ್ಕೂ ಗುಣ ಉಂಡು ಗುಣ ಏನಕ್ಕೆ ಇತ್ತೆ ಮಸ್ತ್ ಜನ ಬತ್ತೊಂದುಲ್ಲೆ ಕುಡ್ಲ ಮಡಿಕೇರಿ ಇಡೀ ಇಂಡಿಯಾದಲ್ಲೂ ಸಾಧಾರಣ ಮಕ್ಕಳುವಾಗ ಆಂಡ್ ಇತ್ತೆ ಅಂದೆ ಬಾಂಬೆ ಬರ್ಪೇರು ಉತ್ತರ ಪ್ರದೇಶ ಬರ್ತೇರು ನಮ್ಮ ಈ ಪ್ರದೇಶ ಹತ್ತಂದೆ ದೂರ ಮಡಿಕೇರಿ ಬೆಂಗಳೂರು ಶಿವಮೊಗ್ಗ ಸಿರಸಿ ಹಾವೇರಿ ಕೋಲಾರ ಮೂಡಿಕೆರೆ ಸುಬ್ರಹ್ಮಣ್ಯ ಮೂಲೆ ಮಾತ ಆಂಡ್ ನೆಲ್ಲಿಯಾಡಿ ವಿಜಯಗುಡ್ ಮಂಗಳೂರು ಫುಲ್ ಆಂಡ್ ಸುರತ್ಕಲ್ಲು ದೇರಬೈಲು ಅವಳಿ ಪೂರ ಅತ್ತೆ ಮಸ್ತ್ ಜನ ಬರ್ಪೇರು ಇನ್ನೆಲ್ಲ ಬರ್ತಿತ್ತೇರು ಸುಮಾರು ಅವೆಲೆಕ್ಕ ನಾನು ಎಲ್ಲೆಲ್ಲ ಉಂಡು ಮಡಿಕೇರಿ నుంచి ಬರ್ತೊಂದುಲ್ಲ ಶುಗರ್ಗ್ ಅಲ್ಸರ್ ಬೊಕ್ಕ ಈ ಸೊಂಟ ಕೈಕಾರು ಬೇನೆದ ಎಂಚಿನ ಅಂದು ಇತ್ತೆಲ್ಲ ನಡ್ತಾರೆ ಜನ ಪ್ರತಿಯೊಂದು ರೋಗಗಳ ಡಿಬ್ಬ ಡಿಬ್ಬ ಗುಣ ಆಪುಂಡು ಆಯ್ನತ್ತು ಬೇಗ ದೇವ್ರು ಅವು ಹನುಮಂತ ನಂಬುದು ಏನು ಕೊರ್ಪುಣೆ ಹನುಮಂತೆಲ್ಲ ಈ ಜಾಗಕ್ಕೆ ಕಾವಂದೆ ಮುಖಮಳಿಗೆ ಅಂಚ ದೈವಗಳೇನು ಪೂರ ನಂಬುದು ಆ ದೈವಗಳ ಮಿತ್ತದ ಇದು ಬಾರದ ಇದು ಕೊರ್ಪುಣೆ ಆ ಕೊರ್ನಾಡ ಇಡಮುಟ್ಟ ಊರ್ಲ ಫೈಲು ಅಲ್ತಿದ್ದೀರಿ ಅತ್ತೆ ಇತ್ತ ಮಾತೆಲ್ಲ ಸುಖ ದಿಕ್ಕದ್ದು ಆ ಸುಖ ದಿಕ್ಕನ ಇಡುತ್ತೆ ಮತ್ತೊಲ್ಲರು ಇತ್ತ ಈಜೆಲ್ಲ ಬತ್ತಿ ನೆಂಚಿನತ್ತೆ ಅರ್ನ ಕೆಲವು ವರ್ಷ ನಿಜ ಅದು ಇಲ್ಲ ನಿಜ ಸರಿ ಮಾಡ್ತಿಲ್ಲ ಏನಿ ಕೊಂಚ ಬತ್ತೊಂದುಲ್ಲೇರು ಇಲ್ಲ ಬತ್ತು ಸುಮಾರು ಜನ ಬತ್ತುಕೊಂಡೇರು ಈಗ ಸನಕೆಲ್ಲ ಬರ್ಪೇರಿ ಕ್ಯಾರೋಡದಲ್ಲ ಊರಟ್ಲ ತಿರ್ಸುರದು ಕೊಲ್ಲಾಡದು ಮುಲ್ತ ಬತ್ತ ಒಲ್ಲೇರು ಊರ ಜಾಗದ್ರೆ ಬರೋದು ಪೂರ ಜಾಗ ಬತ್ತ ಒಂದೇರು ಈ ಒಂಜಿ ಬೇಲೆ ಈ ಮರ್ದು ಕೊರ್ಪುನಂಚಿನ ಒಂಜಿ ಆತು ಬಂಗಡು ಪುಣಕುಳ್ಳೇರು ಒಂಜಿ ಆತು ವಿಷಯ ಒಂಜಿ ಸ್ವೀಕಂದನ ಪುಣ ನಾನಾ ತರಟ್ಟು ಬರ್ಪ ಅವಾಗ ನೆಕ್ಕೊಂಜಿ ಮರ್ದು ಕೊರ್ಪುಣೆಂದು ಬಂದಾಗ ಒಂಜಿ ದದಾಲೊಂಜಿ ಕಿರೆಗ್ ಮುಖ್ಯವಾದ ಬೋಡಾಪುಂಡು ದದಾಲೊಂಜಿ ಒಂಜಿ ನೈಪುಣ್ಯತೆ ಬಂದ್ಪೇರು ತನ್ನ ಕೈ ಪೊಲ್ಸಿಂಚ ಪೂರ ಬಂದ್ಪೇರು ಅವ ಈರೆಗ್ ಕೊರಡು ಎಂಚ ತೋಜಿಂದು ಯಾಪ ಇಂದು ಎನ್ನ ಅಮ್ಮನಕ್ಲು ಎಲ್ಲೇ ಪುಣಗ ಎಂಕ್ಲ ಎಲ್ಲೇ ಪುಣಗ ಈ ಗಿಡ ಮೂಲೆದ ಮಾತ ಹೊರಗುತ್ತಾರೆ ಒಂಜಿ ಮರ್ದು ಮಾತ ಕೆಲವಾದ ಒಂದು ಮರ್ದು ಅಂಚ ಕೊರಗುತ್ತಾರೆ ಅಮ್ಮನಕ್ಲಿತ್ತೆ ಹೋದಾಂಡ್ರಿ ಅಪ್ಪ ಚೂರು ಏನು ಕಲ್ತೋ ಇಲ್ಲ ಚೂರು ಅಂಚ ತೋದು ಇತ್ತೆ ಅಂಡ ನಮ್ಮ ವೇಸ್ಟ್ ಅರ್ಧ ಮರ್ದು ಅವು ಅವಕ್ಕೆ ಎಂಕ್ಲ ಏನು ಕಳೇರಿದ್ದ ಅವು ಮೇಯ್ನ್ ಕಳೇರಿ ಮರ್ಮ ವೈದ್ಯ ಅಂದು ಅಪ್ಪ ಇಟ್ಟಲ್ಲ ಅಂತ ಕಲ್ತದ ಆ ಕಳೇರಿದ್ದಲ್ಲ ಅಂದು ಅದು ಆ ಮರ್ದ ಒಟ್ಟ ಮೂಲಿಡೆ ಜಾಸ್ತಿ ಇಂಚ ಸ್ಟಾರ್ಟ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಸಾವಿರ MI ಉಂಡು ವಿಸ್ಟಾರ್ ಉಂಡು ಕೇವಡ್ ಉಳ್ಳೆ ಅಂಚ ಮಾತಾ ಮರ್ದಾಕ್ಲೈತೆ ನಡೆ ಬರ್ತದೆ ಪ್ರಾಡಕ್ಟ್ ಕೊರೊಂದುಲ್ಲೆ ಐಕೋ ಬಡ ನಿಜ ಇಲ್ಲ ಕೊರೊಂದುಂಡು ಎಂಕ್ಲ ಈ ಒಟ್ಟ ಮೂಲಿಲ್ಲ ಕೊರೊಂದುಲ್ಲೆ ಐತೆ ಅದೇ ಈ ವಾಸುದೇವ ಗುರಿ ಕಳಂದು ಕೊಲ್ಲಂ ಕಡಕೆಲ್ಲಿ ವಾಸುದೇವ ಗುರಿ ಕಳಂಡದು ಆ ಗುರು ನಡೆದು ವಿದ್ಯೆ ಕಲಿತ ಹಿಡಿದ್ರ ಅವ ಈ ನಾಡಿನ ರಕ್ತ ಪೂರ ಕೂತು ಮನುಷ್ಯನ 4000 ಕಲರಿದ 4448 ನಾಡಿನರ 107 ಮರ್ಮ 200 ಜಾಸ್ತಿ ಐತಡಕ್ಕೆ ಹೆಂಚಿನ ಆಂದೋಲನ ಅಂತಲ್ಲ ಈ ಮಸಾಜಿನ ಕೆಲವು ಡಿಸ್ಕ್ ಒಂಜಿ ಮೀಸದ ನಾರಾಯಣ ಹೊಂಡದ್ದು ಸ್ವಲ್ಪ ಮಂಗಳೂರದ್ದು ಪಡಿಲ್ ಬತ್ತಿತ್ತೇರು 10 ವರ್ಷ ಆಪನ ಬಡುವ ತೋಪನೆ ಆ ಜನ ಅರ್ಧ ಗಂಟೆ ಏನು ಸುಖ ಮಲ್ತವರ್ನ ಐಡ್ದು ಬುಕ್ಕಾണ് ಜನ ಮುಲ್ಪ ಬರಿಯರ ಜಾಸ್ತಿ ಏನೆ ಈ ನಾರಾಯಣ ಹರಡದು ಕಂಡವಟ್ಟೆ ಜನ ಬರೆಯರೆ ಅಂಚ ಆತೆ ಬೇರೆ ನಾರಾಯಣ ಅಂತ ಎರಡು 3 ತಿಂಗಳು ಐನತ್ರೆ ಈ 3 ತಿಂಗಳು ಮಕ್ಕಳು ಮೂಲ ಪುರ್ಸೋತು ಜಂಕ್ ಅವಲಕ್ಕೆ ಮಡಿಕೇರಿ ಒಂಜಿ ಅಂಶ ಬಂಡದು ಅರೆಗೆ ಪಳ್ಳಿಡು ನಿಸ್ಕಾರ ಆಪಜಿಗೆ 3 ವರ್ಷ ಅಂಟಿಗೆ ನಿಸ್ಕಾರ ಮಲ್ಪರ ಆಪಜಿ ಪಳ್ಳಿಡತ್ತು ಇಲ್ಲ ಆಪಜಿ ಬರ್ಪಜಿ ಈಗ ಮರಂ ಪುಡ್ತಿರ್ತ ಬರ್ಪಜಿ ಅವೇ ಜನ ಇಡಲೆ ತೊಂಬತ್ತೇರು ಒಂಜಿ ಎನ್ಮ ಜನ ಆ ಭತ್ತದ ಮುಲ್ಪ ಏನು ಮಸಾಜ್ ಮಾಡ್ತದೆ ಅವೇ ಲೆಕ್ಕನೆ 1 ಗಂಟೆದೊಳಗೆ ಎಕ್ಕ ಮಳೆ ಮತ್ತು ಸೆಕೆ ಉಂಟು ಬರ್ಪಣ ಆ ಕೊರದಾನ 1 ಗಂಟೆ ಲೆಕ್ಕದ ಉಸರಾಂಡರು ಆ ಉಸರಾಂಡಕ್ಕೆ ಮಡಿಕೇರಿಲ ಕೆಲವು ಪೇಷಂಟ್ ಬರೆಯೋ ಶುರುವಾಂಡು ಮೈಗ್ರೇನ್ ಶುಗರ್ ಅಲ್ಸರ್ ಇಂಚಿನ ಒಂಜಿ ಕಂಪ್ಲೇಂಟ್ ಇತ್ತಲ್ಲ ನಡತ ಇಂಚಿನ ಕಂಪ್ಲೇಂಟ್ ಇತ್ತಲ್ಲ ಸರಿ ಬರ್ತಾರೆ ಅಪ್ಪ ಶುರುವಾಯಿನೇ ಇರ್ನ ಅಮ್ಮನ ಅಮ್ಮ ನಡೆದಿರೇ ಕೈವಾಗನೆ ಅವ ಅಕ್ಲೆ ತುಂಬ ಮತ್ತ ಈ ಕುಗ್ಗುದು ಮಲ್ತ ಅಂತಾರೆ ಅವ ಬೇರೆ ಬೇರೆ ನೋತ ಆಯ್ತಾ ಚೂರ ಗೊತ್ತು ನೆಂಕಲ ಅವಳ ಅಂಚ ಅವದಿತ್ತ ಈ ಒಟ್ಟ ಮೂಲಿ ಅಂಡ ಕಳೆರಿದ್ದ ಇಟ್ಟು ಪೂರಾ ಮರ್ದಲ ಉಂಡು ಅಂಚ ಆ ನೆಟ್ಲ ಇತ್ತ ಈ ಕ್ಯಾವ ವಿಸ್ಟರ್ ಬೊಕ್ಕ MI ನೆಟ್ಟು ಮತ್ತ ಉಳ್ಳೆ ಮುಖ್ಯವಾದ ಗಿಡಮೂಲಿಕೆ ದೈ ಮರ್ದುಲ್ಲ ಉಂಡು ಮರ್ದು ತಯಾರು ಅಂತದ್ದು ಗೊತ್ತನೆ ಇವಾಗ ನಮ್ಮ ಆನಂದನ ಮರ್ದಿಡ್ದು ಗುಣ ಒಂದುಲ್ಲೇರು ರಾಜು ರಾಜು ನಂಡದು ಬೆರಪುದಾರು ಅವ ಎಂಚ ಎಂಚ ಟ್ರೀಟ್ಮೆಂಟ್ ಎಂಚ ನಡತೊಂದು ನಡದು ಕನ್ಪೇರಿ ಎಂಚ ಎನ್ನ ಫಸ್ಟ್ ಇಂಚಿತ್ತೇನು ಕೈ ಮಸ್ತ್ ಕಡೆ ಹೋಯಾನೆ ಒಂದು ಕಾಸು ಪೂರ ಖಾಲಿ ಅಂಡು ಅಂಚ ಊರು ಉಳ್ಳಿ ಅಪ್ಪ ಇಂಕೊಂಚ ಜನ ಎನ್ನ ದೋಸ್ತಿಂದು 12 ಮಂದಿ ದಾದ ಮನೆ ಜೀವನನೇ ಪೋಂಡ ಪೂರ ಮರ್ದಿರಡೆ ಅಪ್ಪ ಮರಂದಿರಿ ನಮ್ಮ ಊರು ಜನ ಉಂಡತ್ತ ಈ ಪೋಂಡ್ ಅಪ್ಪ ಏನ ಆಡ ಬಂಡೆ ಎಂಡ ಪೈಸೆ ಜೀವ ಅಂತಾರೆ
ಪೈಸೆ ಇದ್ದಿದೆ ಬಂಡೆ ಎಂಕ್ ಬೇಲೆಲ್ಲ ಇಜ್ಜಿ ಮೂಲನ್ನ ಇಜ್ಜಿ ಅಂಚೆ ಮೇರೆ ದಿಕ್ಕೇರಿ ಆರು ಪಾತೇರಿ ಆರು ಬಂಡೇರಿ ಬಲ ಯಮ ನಿನ್ನ ಕೈ ಸುಮಾರು ಪಾಯಿಂಟ್ ಐದು ಪಾಕ ಕಡೆ ಪೋಯೆ ಒಂಜಿ ಏರ್ಲ ಒಂಜಿ ಸಪೋರ್ಟ್ ಮಾಡ್ತಿದ್ದೀರಿ ಏರ್ಲ ಇದು ಕೈ ಎಂಚ ಇತ್ತು ನಂದುತ್ತೆ ದುಂಬು ಇಂಚೆ ಇತ್ತೇನ್ರಿ ದುಂಬುದಲ್ಲ ಪತ್ತೆಲ್ಲ ಅವನು ಇದ್ದೇನೆ ಒಂದು ಹಿಂದೆ ಅವನು ಮುಖ ನಂಜಿ ಭಾವನೆ ಒಟ್ಟು ಹೇಳಿತ್ತೆ ಮೇಲೆ ಉಂಟು ಇರು ದೂರದಲ್ಲ ಮುಲ್ಪನೆ ಮುಲ್ಪದೆ ಬಂಬರ ನಡೆ ಗೊತ್ತಾನ ಇದು ಬರ್ತಾನ ಅవి ಪನ್ಪೇರದ ಸಮಯ ಬರುಡ ಈಗ ಸಮಯ ಬತ್ತನೇ ಆಯ್ತಾ ನಮಗೆ ಎಂಚಿನದು ಗೊತ್ತ ನಾಡೆ ಒಟ್ಟ ಗೊತ್ತಿ ಪೂಜಿ ಅವು ಎಂಚ ಇಲ್ಲದ ಬರೀತಿತ್ತಲ್ಲ ಮಲ್ಲಿಗೆ ಪರಿಮಳ ಕುಡ್ಲಾಗ್ಲ ಹೋಗ್ತೇನೆ ಡಾಕ್ಟರ್ ನಡೆ ಕಂಕ ನಡಿ ಊರ ಕಡೆ ಎಲ್ಲ ಹೋಗ್ತೆ ಪೈಸೆನೇ ಖರ್ಚೇನೆ ಅಂತಂದೆ ಗುಣ ನಡೆದ ಮನಸ್ಸಿಗೆ ಸಮಾಧಾನ ಇದ್ದಿ ಅಂಚೆ ಇತ್ತ ಮುರಳಿ ಮುಟ್ಟ ಇಂಕೊಂದು ಅಂತ ಸಮಾಧಾನ ಬರ್ತೇನೆ ಆತ ಅದು 10 ವಯಸ್ಸೆಲ್ಲ ದೈಜ್ಯ ಅವು ಪಂಡಿದೆ ಕಡೆ ಬಂದಿದೆ ಅದೊಂದು ಯಾವ ಸಿಚುವೇಶನ್ ತೂದು ಕಾಸು ತೆಪ್ಪಣೆ ಅಂತ ಅವಾಗ ಒಂಜಾತು ಜನ ಬರೋದಿಲ್ಲ ರೀತಿ ನಮ್ಮ ಬತ್ತನ ಪೊತ್ತು ಬೈಯದ ಅಂತ ಮೇರೆ ತೆಗಿಯುತ್ತೇವೆ ನಲ್ಲ ಜನ ಬರೋದಿಲ್ಲ ರೀ ಅಂಚ ಸೊಲ್ಮೇಲು ಮಸ್ತ್ ಎಡ್ಡಾವಡು ಇಲ್ಲ അതിനകത്ത് ಬೇಗ ಗುಣವಾಡು ನಮ್ಮ ಪ್ರಾರ್ಥನೆ ದೇವರಡ ಅವತ್ತು ಈ ಮರ್ದು ಗೋರ್ಪಣೆ ತೊಟ್ಟಿಗೆ ಬೇತೆಲ್ಲ ಒಂಜಿ ವೃತ್ತಿ ಮಂತೊಂದುಲಾರ ಪಂಡಗ ಅವ ಅವು ವೃತ್ತಿ ಇಲ್ಲ ಅಂದುಲ ಒಟ್ಟಿಗೆ ಇರಿಗೆ ಎಂಚಾವು ತುಂಬುಕೊನೇರೆ ಬಂಗಾ ಪೂಜೆ ಆಯ್ತ ಬಗ್ಗೆ ಪನ್ಪುನ ಅಂದೆ ಬಂಗಾಪುಂಡು ಅಂಡ್ಲ ಐತಡಿಕೆ ಇಂದು ಮೈನ್ ಬೋಡತ್ತೆ ಖಂಡಿತ ಮರ್ದತೆ ಅವಳ ಪೌರಸ ಎಟ್ಲಂಚನೆ ನಾಗರಾವು ಒಂದೇನೆ ಮತ್ತೆ ಮತ್ತೊಂದು ಊರಿಡ ಐಟು ಗಂಟೆ ತೆಂಗೆ ಕೆಲಸ ಎಲ್ಲ ದಿಕ್ಕಂಡಿಟ್ಟು ನಾಗರಾವನ ಓಳು ಇತ್ತಲ್ಲ ಹೆಂಗೆ ಪೇರು ಓವು ಒಂದು ಇತ್ತಲ್ಲ ಏನು ಪೋದು ಪತ್ತು ಸರ್ಪದ ಸರ್ಪ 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 ಬಾಕಿ ಮೃಗದಲ್ಲ ಇಟ್ಲ ಏನು ಲೆಪ್ಪೇರು ಏನು ಪೊಪ್ಪೆ ಆ ಪೋದ ಇಟ್ಟು ಏನಾണ് ಆಕ್ಲೆ ಬಾರಿ ಇಷ್ಟ ಅಂಡು ಇಂಚಿನ ಜನ ಒಂಜಿ ಉಂಡತ್ತ ಅಂದು ಓಳು ಇಂಚ ಇಂಕ ಐಟ ಕೆಲಸ ಎಲ್ಲ ಕೊರಿಯರು ಕೊರ್ದು ಇತ್ತ ರಿಟೈರ್ಡ್ ಅಂಡೆಂಗೆ ಅಂದೆ ಇತ್ತ ರಿಟೈರ್ಡ್ ಆಗಿನಿಟ್ಟು ಈ ಕೆಲಸ ಇತ್ತೆ ನೆಕ್ಕಿತ ಮರ್ದ ಇಟ್ಟು ತೂಕ ಅಪ್ಪ ದೇವ್ರತ್ತದ ಹನುಮಂತ ಸ್ವಾಮಿಲ ಈ ಸತ್ಯಗಳಿದೆ ಇಡೆಮುಟ್ಟ ಒಂಜಿ ಫೈಲ್ ಮಾಡ್ತಿದ್ದೀರಿ ಅದೇ ಖಂಡಿತ ದೇವ್ರೆ ఒక ఏరేళ్ళ కడుతుందాలని రుజ్జి పాపదట్లే ఎలా ఎల్ప వల్తదే రూపాయను కాసుదాల వల్ల దళ ಅಂಜೆ ದಳಜ್ಜಿ ನಿಯಮಿತ ದಳ ಹೆಚ್ಚಿಗೆ ದಳ ఒక ಮಸಾಜಿಗೆ 1000 ರೂಪಾಯಿ ಮತ್ತೆ ಪೀಸ್ ಉಂಡು 1 ರೂಪಾಯಿ ಗೊತ್ತು ರಜ್ಜೆನು ಎಣ್ಣೆ ಮತ್ತೆ ಐತ ಮತ್ತೆ ಫ್ರೀ ಅದು ರೂಪಾಯಿ ಕಳೇರಿ ಗೋಯಿಂಬು ಬಾಕಿದ ಎಣ್ಣೆ ಮಾತ ಕೊರಂದೊಲ್ಲೆ ಕಳೇರಿ ಗೋಯಿಂಬು ಉಂಡು ಪಂಡ ಅವು ಪಂಡ ಕಳೇರಿ ಗೋಯಿಂಬಂಡ ಐನ್ ಎಣ್ಣೆಡು ಮಲ್ಪನ 22 ಮರ್ದು ಮಾಲ್ತದೆ ಸೇರ್ಸದು ಮಾಲ್ಪನ ಕಳೇರಿ ಕೊಯಿಂಬು ಆ ಕೊಯಂಬಡ್ಲ ಪೂಜೆ ಒಪ್ಪನೆ ಬಾಕಿ ದಂಡೆ ಮತ್ತೆ ಮುಲ್ಪ ತಿಕ್ಕೊಂಡು ಇತ್ತೆ ಎಮ್ಮೈಡ್ ಈ ಚಾಂಪಿಯನ್ ತೈಲ ಅನ್ನೋದು ತಿಕ್ಕೊಂಡು ಸೈಡ್ಗೆ ಸ್ಟೋಕ್ಗೆ ಮತ್ತೆ ಎಡ್ಡೆತ್ತನ ಎಣ್ಣೆ ನಮಗೆ ಕರ್ಪ ಬರ್ತಾ ಇದೀವಿ ಅದು ಸಿನಿಂಚಿನ ಮತ್ತೆ ಕೆಲವ್ದು ಎಣ್ಣೆ ಉಂಟು ಮಂಚ ಎಣ್ಣೆ ಮಾಡ್ದಲ್ಲ ಉಂಟು ಎಣ್ಣೆ ಮಾಡ್ತದೆ ಎಣ್ಣೆ ಬಂಡ ಇದಕ್ಕೆ ಮಸಾಜ್ ಪೂಜೆ ಇಂಚಿನ ಒಂದು ಇತ್ತಲ್ಲ ನರತ ಇಂಚ ಕಮ್ಮಿ ನಡೀತೇನೆ ಸರಿ ಮಲ್ಪ ಇದರಿಗೆ ಖಾಲಿ ಮರದು ಕೊರ್ಪನೆ ಮಾತ್ರ ಟ್ರೀಟ್ಮೆಂಟ್ ಪೂಜೆ ಪೂರ್ವ ಎಂಚಿನ ಇತ್ತಲ್ಲ ಸರಿ ಮಲ್ಪ ಸರಿ ಮನ್ಪಾರ್ ಅತ ಅಂಚ ಅಬಿತ್ತೆ ಮುಖ್ಯವಾದ ಒಂಜಿ ಇರಡಕ್ಕೆ ಎನ್ನಂಜನ ಅಂದ ಇದು ಕೆಲವೊಂಜಿ ಸೀಕ್ ಮಸ್ತ್ ಬಳಲ್ದು ಪೇರು ಜೀವನನೇ ಪೋಪು ನಮ್ಮ ಪರಿಸ್ಥಿತಿ ಅದು ಪುನಃ ಅಂಚಿನ ದದಾಲ್ನ ಇದಕ್ಕೆ ಬತ್ತನ ಕೇಸ್ ಬತ್ತೇನೆ ಆ ಒಂಜಿ ಕೇಸ್ ಮಲ್ಲ ಕೇಸ್ ಒಂಜನಕು ತಿಗಲ್ಡು ಇಂದೊಂದು ಕ್ಯಾನ್ಸರ್ ಅಂದು ಪನ್ಪೇರು ಅಪ್ಪ ಐಕೆ ಬತ್ತು ದೇವ್ರತ್ತಾದು ಐಕ ಮರದು ಕೊರ್ದಿತ್ತೆ ಎಮ್ಮೈದ ಮರದು ಕೊರಿಯೇನು ಮತ್ತೆ ಗಿಡ ಮುಲ್ಲ ಕೊರಿಯೆ ಕೊರ್ದ ಐತ ಜನ ಉಸಾರಾಂಡು ದುಂಬುದ ಲೆಕ್ಕ ಅವಂದೆ ಬತ್ತಂಡು ಇತ್ತೆಲ್ಲ ಮರ್ದು ಉಂಡು ಈ ಬತ್ತೊಂದುಲ್ಲೇರು ಆರ್ನ ಮತ್ತ ವೀಡಿಯೋ ಮತ್ತ ಉಂಡೆ ಅಂಚ ಅವು ಕಾಟಿ ಪಲಾಡು ಕೆಲವ್ದು ನೆಕ್ಕ ಮತ್ತ ಆಪುಂಡು ಇಜ್ಜೆ ಅವು ಒಂದು ನಂದು ಪಣಪಜ್ಜಿ ಕೆಲ ಜನಕ್ಕೆ ಪತ್ತುಂಡು ಮಾತೆಲ್ಲ ಒಂಜಿ ಲೆಕ್ಕ ಪತ್ತು ಏನೊಂದು ಕೆಲವ್ದು ಐಕೆ ಎತ್ತೋ ಜನ ಆಂಡು ಶುಗರ್ ಒಂದು ಇನ್ನಿಲ್ಲ ಕೋಡಿಲ್ಲ ಬರ್ತದೆ ದೇವಸ್ಥಾನ ಪೂಜೆ ಆದು ಪೋಯರು ಗುಣ ಆಯಿ ನಡದಕ್ಲು ಈ ದೇವಿಗಳು ಮಾಲೆ ಮಾಡುದು ಪೋಯರಕ್ಲು ಪೂತ ಮಾಲೆ ಮಾತ ಗುಣ ಒಂಜೆ ಸಿಕ್ಕ ಮಾರ ಅನ್ನ ರೋಗ ಒಂದು ಆಂಡಾಕ್ಲಿ ಕೆಲವ್ದು ಕೇಸ್ ಉಂಟು ಅಂಚನ ಹೆಚ್ಚಿಗೆ ತೀರ್ನ ಬಂದ ತೀರ್ನ ಒಂಜಿ ನರಪದ ಕೊರ್ಪನೆ ಆಂಜನೇಯ ಭಕ್ತಿನೇ ಕೊರ್ಪನೆ ಆಂಜನೇಯ ಈ ದೈವಗಳು 10 11 ದೈವಗಳ
ಜಾಗದ ಗುಳಿಗೆ ಪಂಜುರ್ಲಿ ಕಲ್ಲುಟ್ಟಿ ಮುಖವುಳಿಗೆ ರಾವುಳಿಗೆ ನಿಂಚ ಮತ್ತೆ ದೈವಗಳುಳ್ಳ ಅತ್ತೆ ಆ ದೈವಗಳ ಎನ್ನದು ಅಕ್ಲೆನೆಲ್ಲ ತುಂಬದಿದ್ದೇ ಕೊರ್ಪುನ ಅಜ್ಜನ ಮತ್ತೆ ಖಂಡಿತ ಕೊರ್ಪುನೆ ಮಾತ್ರ ಅಕ್ಲೆ ನೆಟ್ಟು ಅಕ್ಲೆಗೆ ಗುಣ ದಿಕ್ಕು ಕೈ ಅನ್ನ ನೆಟ್ಟು ಚಾವೆ ದೇವರ ಇಡಬುಟ್ಟ ಒರಿ ಎಲ್ಲ ಫೈಲ್ ಆತಿಜಿ ಜನ ಜಾಸ್ತಿ ಆತಂತೆ ಕಡಿಮೆ ಆಯ್ತು ಅತ್ತೆ ನಮ್ಮ ಯೂಟ್ಯೂಬ್ ಚಾನಲ್ ತೂದಲ್ಲ ಬರಡು ಜನ ನಮ್ಮನ ಉದ್ದೇಶ ಅದಾಯಂಡ ತೀ ಮರ್ದು ನಾವು ಎತೋ ಜನ ಕ್ಲೂಪೇರು ಎತೋ ಗುಣ ಒಂದೇ ಅಂಚಿಲತ್ ಇಂಚಿಲತ್ ನಿಗರೊಂದು ಪುನಂಜನ ಪರಿಸ್ಥಿತಿ ಅವರು ತೂದು ಬರೋಡು ನಿಂತಂಡ ವಾ ಸೀಕಗಳ ಮರ್ದು ಕೊರ್ಪೇರು ಕೇಸಿ ಆನಂದೇರು ವಾ ಸೀಕಲ ಇತ್ತಂದಾಂಡ ಖಂಡಿತವಾದಲ ಬರೋಲ್ಲ ಈರ್ನ ಕಾಂಟ್ಯಾಕ್ಟ್ ನಂಬರ್ ನೆಂಕ್ಲದಿಟ್ಟು ಪಾಡೋಲ್ಲ ಖಂಡಿತವಾದ ನೆಂಕ್ಲ ಕಾಂಟ್ಯಾಕ್ಟ್ ನಂಬರ್ ತೆರಿಪಾದುಪ್ಪ ಇಲ್ಲೇನು ಬರ್ತದ ಅರೇನು ಭೇಟಿ ಆದ ಮರ್ದು ಎತ್ತನೊಳ್ಳಿ ನನ್ಪುನಂಜಿನ ಪಾತೆರ ಪನ್ನೋದುಲೆ ಹೋಗ ಕಡೆಕಾದು ಪನ್ಪುನಾಂಡ ಎಂಕ್ಲೊಂಜಿ ಇಂಚಿನೊಂಜಿ ಮನ್ಪೋಡು ಪನ್ಪುನಂಜಿನ ಉದ್ದೇಶ ಬರ್ತದ ಮದೆಕ್ತ ವಿಚಾರಲೇನು ತೋಜ್ಪಾದು ಇಂಚ ಎದುರುಕೊಂಡ ಪ್ರಯತ್ನ ಮಂತದಲ್ಲ ಎಂಕ್ಲ ಬಗ್ಗೆ ಒಂಜಿ ದೊಡ್ಡ ಪಾತ್ರ ಬನ್ನೋಳೆ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಬಂದು ಎಂಗ್ಲ ಪುದರ್ ಪಡ್ಪಿರೆ ಯೂಟ್ಯೂಬ್ ಚಾನಲ್ಗೆ ನಮಸ್ತೆ ಇರ್ಲ ಪುದರಂಚ ಪ್ರವೀಶ್ ಯಾರನ್ನ ಶಿವಪ್ರಸಾದ್ ಅವ ನಿಕ್ಲು ಬತ್ತನ ಒಂಜಿ ಅಡ್ಡ ಅಂಡ್ ಇತ್ತ ನಿಕ್ಲು ಊರುಗು ಮಾತ್ರ ತೆರಿಸೋರ ಖಂಡಿತ ಅವತ್ತ ಊರುಗು ಪೂರ ತೆರಿದು ಉಂಡು ಒಂಜಿ ಕಮಲಕ್ಕಂದ ಒಂಜಿ ಪೊಂಜೋ ಗುಮ್ಲೆಡ್ದು ಲೆಕ್ಕ ಯೂಟ್ಯೂಬ್ ಪಾಡ್ದು ಇದ ಅವ ಜಾಸ್ತಿ ಮಾತ್ರ ಕಮಲಕ್ಕಾಗಿ ನಂದು ನೋಡೇನು ಆರೇಡ್ದು ಬಂಡದು ಈತ್ ಜನ ಬರಿಯರ್ಲ ಇನ್ಸ್ಟಾಗ್ರಾಮ್ ಅವೇ ಕಮಲಕ್ಕ ಆರ್ನಿಟ್ಟು ಹೊಡೆದು ಜಾಸ್ತಿ ಅಲ್ಲ ಇತ್ತ ನಿಕ್ಕಲ್ಲ ಅದೇ ಪಡಿಪುರ ಚಾನಲ್ ಅವ ಮಾತ್ರೆಗಳು ಒಂಜಿ ಗುಣ ತಿಕ್ಕಂಡು ಅವ ಆಂಜನೇಯ ಸ್ವಾಮಿಲ ಈ ಸತ್ಯವುಲ್ಲ ಒಂಜಿ ಸೀಕಲ್ಲ ಇಡಬಿಟ್ಟ ನೋಡ್ತೀವಿ ಎಂಚಿನ ರೋಗ ಬತ್ತಲ್ಲ ಐನತ್ತು ಬೇಗ ಹಾಕ್ಲಿ ಮಾತು ಸುಮಾರು ವರ್ಷ ಗಟ್ಲೆ ಇಡ್ಬೋದು ನಜ್ಜಿ 3 ತಿಂಗಳದ ಲೈಫ್ ಪೂರ ಕ್ಲಿಯರ್ ಮಾಡ್ತು 3 ತಿಂಗಳು ಬಾ ಸೀಕಗಳ ದೇವರತ್ತಾದ ಆಂಜನೇಯ ಸ್ವಾಮಿ ಈ ಸತ್ಯಗಳ ಗುಣ ಮಲ್ತು ಕೊರ್ಪೇರು ಏನೊಂಜಿ ಮರದ ಕೊರ್ಪಣೆ ಮಾತ್ರ ಆತೆ ಒಂಜಿ ಈರೊಂಜಿ ಎಂಜಿನ ಅಂತಿರ ಒಂಜಿ ನೆಕ್ ಮಾತ್ರ ಒಂಜಿ ನಿಮಿತ್ತ ಆತಂದ ಜನ ಅಂದ ಲೆಕ್ಕದ ಪ್ರತಿನಿಧಿ ಕೊರಿಯರ್ ಹೊಡೆದು ಮಾತ್ರ ಗುಣ ಮಲ್ಪಣೆ ಪೂರ ಆಂಜನೇಯ ಸ್ವಾಮಿ ಇಲ್ಲ ಈ ಸತ್ಯಗಳು ಇಡಬಿಟ್ಟ ಕೈ ಬಿಡ್ತೀಯ ನಾಳೆ ತುಂಬಲ ಬುಡ ಇರೋದಂಡದು ನಂಬಿಕೆ ಅಪ್ಪ ಈ ಚಾನಲ್ಗೆ ಖಂಡಿತ ಅವ ಎಂಕ್ಲಾಗಿತ್ತೆ ಲೆತ್ತಿ ಕೂಡ್ಲೆ ಬಲೆ ಪುರ್ಸೊತ್ತುನ ಟೈಮ್ ಟೈಮ್ ಆತು ಲೆತ್ತಿ ಕೂಡ್ಲೆ ಬಾಲೆಂದು ಬಂದು ಲೆತ್ತಾರೆ ಮಸ್ತ್ ಸೊಲ್ಮೇಲು ಎಂಕ್ಲಾಗಿ ಒಂಜಿ ಅವಕಾಶ ಕೊರ್ನೆಗೆ ಎಂಕ್ಲದಲ್ಲ ಎಂಕ್ಲೊಂಜಿ ಸಮಾಜ ಸೇವೆ ತೆರಿಪಾವಡು ಅನ್ಮನ ಮಸ್ತ್ ಸೊಲ್ಮೇಲು ಎಡ್ಡೆ ಆವಡು ಇರ್ನ ಈ ಒಂಜಿ ವೃತ್ತಿ ಪೊರ್ಲುಡೆ ಜನಕ್ಲೆಗ್ ನನಲಾತ್ ಎಡ್ಡೆ ಸೇವೆ ಮನ್ಪುನಂಚಿನ ಭಾಗ್ಯ ತಿಕ್ಕಾಡು ದೀರ್ಘಾಯುಷನು ಅದೇವರು ಕೊರಡು ನಮ್ಮ ನಂಚಿನ ಸತ್ಯಲವಡು ಮಾತಲ್ಲ ಇರಗೊಂಜಿ ದೀರ್ಘಾಯುಷನು ಕೊರಡು ಬಂದು ಕೈ ಮುಗಿದು ಎರಡು ಪ್ರಾರ್ಥನೆ ಮಾಡ್ತಾನಲ್ಲ ಒಂದೊಲೆ KC ಆನಂದರ್ನ ಸಂದರ್ಶನ ತಗೊಂಡ್ಬತ್ತ ನಿಕ್ಲೆಗ್ ನೆಟ್ ಗುಣ ಇಪ್ಪು ನಿಕ್ಲೆಗ್ ನಿಕ್ಲ ಇಲ್ಲಡ ನಿಕ್ಲ ಸಂಬಂಧಿಕರ ಏರಲ್ಲ ಅದಿಪ್ಪು ನಿಕ್ಲೆಗ್ ತೆರಿಪಾವಡು ಅಂತಾನೆ ಖಂಡಿತವಾದಲ್ಲ ಈ ವಿಡಿಯೋ ನಕ್ಲೆಗ್ ಶೇರ್ ಮಾಡ್ತದೆ ಈ ಒಂಜಿ ವಿಚಾರ ನಕ್ಲೆಗ್ ತೆರಿಪಾದ ಕೊರೊಳ್ಳಿ ಒಂಜಿ ಪ್ರಯತ್ನ ಎನ್ನ ಒಂಜಿ ಮಲ್ತದಲ್ಲ ಎನ್ನ ಸೈಡ್ ಎನ್ನ ಕಡೆ ಒಂಜಿ ಪ್ರಯತ್ನ ಅಂತ ತೋಜ್ಪಾದಲ್ಲೇ ಅವಾಗ ಆಯ್ನಾತ್ ಮಾತೆಲ್ಲ ಈ ವಿಡಿಯೋನ ಶೇರ್ ಮಾಡ್ಕೊಡು ನಿಕ್ಲೆಗ್ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಪಡು ನಿಕ್ಲೆಗ್ ಅದಲ್ಲ ಒಂಜಿ ಎಡ್ಡೆ ರೀತಿದು ನಿನ್ನೆಲ್ಲ ಇಂಪ್ರೂವ್ ಮನ್ಪೊಡು ಅವ ಅಂಚ ಆತಜಿ ಇಂಚ ಆತಜಿ ನಾನು ಎಂಚಿನ ಮನ್ಪೊಡು ಇತ್ತಂದ ಖಂಡಿತವಾದಲ ಮುಕ್ತವಾಯಿನ ಅವಕಾಶ ಕಮೆಂಟ್ ಬಾಕ್ಸ್ ನಿಕ್ಲೆ ತೆರಿಪಾವಲಿ ತೆರಿಪಾವನ ಮುಖಾಂತರವಾದ ಎಂಕ್ ನಿಕ್ಲೆಗ್ ಒಂಜಿ ನಿಕ್ಲೆ ಒಂಜಿ ಬಿರಿಬಲ ಕೊರ್ಪುನಂಜಿನ ಅವಕಾಶ ಉಂಡು ಅಂತ ಪನ್ನೊಂದುಲ್ಲೆ ಆಯ್ನಾತ್ ಬೇಗ ನನೊಂಜಿ ಎಡ್ಡೆ ವಿಚಾರದೊಟ್ಟುಗು ನಿಕ್ಲ ದುಂಬುಗು ಬರೊಂದುಲ್ಲೆ ಮಾತ್ರೆಗ್ಲ ಎಡ್ಡೆ ಅವಡು ಸೊಲ್ಮೇಲು ಜೈತುಲ್ನಾಡ್.